ಹಲೋ ಎಂಚೊಲ್ಲಾರು ಮಾತೆಲ್ಲ ಇನಿ ಟ್ರಾವೆಲಿಂಗ್ ವ್ಲಾಗ್ ಇನಿ ಇಂಕ್ಲಂಚಿಗೆ ಹೋಗುದಿಲ್ಲ ಅಂಚ ಇನಿ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದುಲ್ಲೆ ಇಂಕ್ಲು ಕಾರ್ಡ್ ಹೋಗುದಿಲ್ಲ ಹಸ್ಬೆಂಡ್ ಅವ್ರನ್ನ ಫ್ರೆಂಡ್ನ ಕಾರ್ ಪತ್ತೊಂದು ಬರ್ತೀರು ಇಂಕ್ಲಿಗೆ ಇನಿ ಚೂರು ಪಾಯರ ಉಂಟು ಬಂಡ ಶಾಪಿಂಗ್ ಪಾಯರ ಉಂಟು ದಾಯಿಗೆ ಶಾಪಿಂಗ್ ಬುಕ್ಕ ಪನ್ಪೆ ಯಾನು ಇನ್ನಿತೆ ಒಡೆ ಮಾತ ಪೋಪ ಅಯ್ನ ಮಾತ ಯಾನಿಕ್ನೊಟ್ಟಿಗೆ ಶೇರ್ ಮಾಡ್ತೊನ್ವೆ ಅಂಚ ಈ ವಿಡಿಯೋನ ನಾನು ಮುಲ್ಪದ ಶುರು ಮಾಡ್ತೊಂದುಲ್ಲೆ ಏನೇ ವಿಡಿಯೋ ಇಷ್ಟ ಆಗುತ್ತಿತ್ತಲ್ಲ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಕಾಮೆಂಟ್ ಮಾಡ್ಕೊಳ್ಳಿ ಏನ ಚಾನಲ್ಗೆ ನಿಕ್ಲೆ ಹೊಸತಾದಿತ್ತನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಸಪೋರ್ಟ್ ಮಾಡ್ಕೊಳ್ಳಿ ಇನಿ ಒಂಜಿ ಎಲ್ಲಿಯ ವ್ಲಾಗ್ ಇಂಕ ಪಂಡ ಶಾಪಿಂಗ್ ಪೋದು ಬರ್ತದ ಆಯ್ನಿಡ್ದು ಬುಕ್ಕ ಇಂಕ ವ್ಲಾಗ್ ಮನ್ಪೇರ ಆತಜಿ ದಾಯ್ ಪಂಡ ಇಂಕ ದಿಂಜ ಟೈಮ್ ಇಜ್ಜಿ ಮಾತ ಪ್ರಿಪರೇಷನ್ ಎಲ್ಲ ಬೇಗ ಬೇಗ ಆವೋಡು ಗಡಿ ಬಿಡಿಟ್ ಆವೋಡು ಅಂಚ ಆಯ್ನಿಟ್ಟು ಇಂಕ ಐರ್ದು ಬುಕ್ಕ ಇಂಕ ವ್ಲಾಗ್ ಕಂಟಿನ್ಯೂ ಮನ್ಪೇರ ಆವಡು ವೀಡಿಯೋ ಮನ್ಪೇರ ಆಯ್ಜಿ ಆವಡು ಇಂಕ ಪುರ್ಸೊತ್ತಿಕ್ಕಿಜಿ ಅಂಚ ಆಯ್ನಿಟ್ಟು ನೊಂಜಿ ಎಲ್ಲಿಯ ವ್ಲಾಗ್ ಇಂಕ್ಲು ಶಾಪಿಂಗ್ ಪೋಯಿನೆ ಎಲ್ಲ ಅಮ್ಮಲ ಮುಳುಕುಲು ಒಂದ ಇಂಕಲ್ಲ ಬತ್ತನ ಕಾರ್ದ ಟಯರ್ ಬ್ಲಾಸ್ಟ್ ಆನ್ ಅಂಚ ಮುಳುಕುಲ್ಲದ ಇಂಕ್ಲಿಗೆ ಅವನು ರಿಪೇರಿ ಮಂತೊಂದುಲ್ಲೇರು ಇಂಕಲ್ ಒಂಜಿ ಚಾನ್ಸ್ ಟಯರ್ ದಂಗರ್ದ ಗಿಟ್ಟ ಗಿಟ್ಟ ಬಂದಾಗನೆ ಒಂದು ಆಂಡ ಅಂಚೈನೇಟ್ ಹೆಚ್ಚಿದ ಒಂಚೂರು ಬಂಗ ಆತು ಎಂಕ್ಲು ಪೋನಗನೆ ಒಂಚೂರು ತೊಂದರೆ ಆಂಡ್ ಪಂಡ ಬಿದ್ದಣ್ಣಗನೆ ದಾಯ್ತಪ್ಪ ಇಂಚಿನ ಮತ್ತು ಆವೊಂದುಂಡು ಅಂಡ್ ದಾಂಡೋರ ಅಂಡ ತೊಂದರೆ ಇಜ್ಜಿ ದೇವರ ದಯೆ ಪಂಡ ಎಂಕ್ಲ ಗಿಟ್ಟ ಗಿಟ್ಟ ಎತ್ತನ ಆ ಟೈಮ್ಗೆ ಅಂಚ ಐನೇರ್ದಾದ ಒಂಜಿ ಚಾನ್ಸ್ ಎಂಕಲ್ಲ ಅವತ್ತೇನು ಎಂಕ್ ಅನಿ ಚೆಕಪ್ಲ ಇತ್ತಡ್ ಅಂಚ ಎಂಕ್ಲು ಹಾಸ್ಪಿಟಲ್ಗೆ ಬರ್ತದ ಉಳ್ಳಾಯ್ತೆ ಮೂಲೆನ ಫ್ರೆಂಡ್ ಕುಲ್ಲೋದುಲ್ಲೆ ರೈಕ್ ಯಾನೇನು ಸುಮ್ಮಂತ್ ತೋಜಾಂದುಲ್ಲೆ ಆ್ಯಕ್ಚುಲಿ ಹಸ್ಬೆಂಡ್ಗೆ ಇಯರ್ ಇನ್ಫೆಕ್ಷನ್ ಆತನ ಕಡಿಮೆ ಆತಜಿ ಹಂಚ ಆರ್ಲ ಈ ಅಂಟಿಗೆ ತೋಜಾವುಲೇರು ಅವತ್ತಂದೆ ಅವೇ ಹಾಸ್ಪಿಟಲ್ದು ಎಲ್ಲ ಚೆಕಪ್ ಮನ್ಪವನೇರ್ದಾದ ಅಲ್ಪನೆ ಅವು ಪೂರ ಆಂಡು ಅವು ಆದು ಅಲ್ಪ ಚೆಕಪ್ ಮತ್ತು ಆದು ಎಂಕ್ಲು ಫುಡ್ ಮಂತ ಎಂಕ್ಲ ಎನ್ನ ಚೆಕಪ್ ಪೂರ ಆದು ಅಲ್ಪದ ಬಿದಡ್ನಾಗನೆ ಮಧ್ಯಾಹ್ನ ಆದಿತ್ತಂಡು ಎಂಕ್ಲಿಗೆ ಬೇರೆ ಪೊಪ್ಪಳ್ಳಾರ್ದು ಸೀದಾ ಕಾಸರಗೋಡು ಪೋಡಿತ್ತಂಡು ದಯಪಂಡ ಶಾಪಿಂಗ್ ಎಂಕ್ಲು ಅಲ್ಪ ಪ್ಲ್ಯಾನ್ ಮಂತಿತ್ತ ಕಾಸರಗೋಡು ಮನ್ಪೋಡು ಬಂದು ಅಂಚ ಫುಡ್ ಮಂತದ್ದು ಅಲ್ಪಡ್ದು ಬಿದ್ದಾಡಿಯ ಎಂಕ್ಲ ಐತೆ ಉಪ್ಪಳ ಬೋದು ಹಾಸ್ಪಿಟಲ್ ಬೋದು ಇಂಕ ಚೆಕಪ್ ಇತ್ತನೇನಿ ಅಂಚ ಚೆಕಪ್ ಪೂರ ಆದು ಇತ್ತೆ ಶಾಪಿಂಗ್ ಹೋಗುದಿಲ್ಲ ಆ್ಯಕ್ಚುಲಿ ಶಾಪಿಂಗ್ ಇಂಚಿನ ಬಂಡ ಎನ್ನ ಅಂಡ ಬ್ಯಾಂಕೆದ ದಿನ ಫಿಕ್ಸ್ ಆತಂಡು ಅಂಚ ಒಂಚೂರು ಶಾಪಿಂಗ್ ಆಯರ ಉಂಟು ಅಂಚ ಪೋವುದಿಲ್ಲ ಇತ್ತೆ ಅಂಚ ಅಂಚ ಅಮ್ಮಲ್ಲೇ ತೊಂದರೆ ಆ ಕಾರಣಗ ಚಿತ್ತೆ ಪೋವುದಿಲ್ಲ ಹೈವೇ ಇಡು ಎನ್ನ ಡ್ರೈವರ್ ಇನಿ ಎನ್ನ ಕಂಡ ಪುಣಗೆ ಬೇರೆ ಡ್ರೈವರ್ ಓಡ ಮತ್ತೆ ಕಾಸರಗೋಡು ರೀಚ್ ಆತ ಎಂಕ್ಲು ಪಂಡ ಟ್ರಾಫಿಕ್ ಮಧ್ಯಾಹ್ನ ಐನೇರ್ದಾದ ಟ್ರಾಫಿಕ್ ಅವತ್ತಂದೆ ಹೈವೇ ಬತ್ತನೇರ್ದಾದ ಪಂಡ ಅವಳು ಇಂಚ ಕಾಸರಗೋಡು ಜಂಕ್ಷನ್ ಎತ್ತನಾಗ ಎಕ್ಸಿಟ್ ಹಾಕ್ಯಾರೆ ಆಗ್ಲು ಐಕ್ ವ್ಯವಸ್ಥೆ ಮಂತದೆ ಕೊಡ್ತಿದ್ದೀರು ಸುಮಾರು ಅಂಚಿ ಕಾಸರಗೋಡುಲ್ಲ ಫುಲ್ ಸುಮಾರು ಹಂಚಿಪೋದು ಎಂಕ್ಲು ಕಟ್ಟಾಕೋದು ಬರಡಾದು ಬತ್ತಂಡು ಅಂಚ ಐತೆ ಫಸ್ಟಿಗೆ ಎಂಕ್ಲು ಜ್ಯುವೆಲ್ಲರಿ ಶಾಪಿಗೆ ಪೋಯ ಎಂಕ್ಲು ಬಿಂದು ಜ್ಯುವೆಲ್ಲರಿಗೆ ಬತ್ತನೆ ಪಂಡ ಅಲ್ಪ ಚೂರು ಪರಿಚಯದಾರ ಇತ್ತೀರು ಪಂಡ ಎಂಕ್ಲ ಮದುವೆದ ಟೈಮ್ ಇಡ್ಲ ಒಂಚೂರು ಗೋಲ್ಡ್ ಪರ್ಚೇಸ್ ಮಂತಿನ ಪೂರ ಒಂದು ಅಂಚೈನೇಟ್ ಪರಿಚಯದಾಗ್ಲಿತ್ತೇರು ಅಂಚೈನೇಟ್ ಇಡೆ ಬತ್ತ ಜ್ಯುವೆಲ್ಲರಿ ಶಾಪ್ ಫುಲ್ ಖಾಲಿ ಉಂಡು ನಿಕ್ಲು ತೂವಲಿ ಸಂಗತಿ ಇಂಚಿನ ಪಂಡ ಇತ್ತೆ ಪಂಡ ಈ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಅವಡು ಏರೆ ಅವಡು ಇತ್ತೆದ ರೇಟ್ ಬಂಗಾರದ ಪುಣ ಅಂಚಿನ ಸಿಚುವೇಶನ್ ಇಚ್ಚಿ ತುಲೆ ಜನಕ್ಕುಲೆ ಭಾರಿ ಕಮ್ಮಿ ಉಳ್ಳೇರು ಎಂಕ್ಲು ಪೋಯಿನಾನಿ ಬ್ಯಾಂಕರ್ ರೇಟ್ ಇತ್ತಂಡು ಗ್ರಾಮಿಗೆ 11,070 ಆದಿತ್ತಂಡು ಅಂಡ್ಲ ಎಂಕ್ಲು ಕೆಲವು ಜ್ಯುವೆಲ್ಲರಿ ಪೂರ ಸೆಲೆಕ್ಟ್ ಮಂತದ್ದು ತೂದಿದ್ದು ಬತ್ತ ಯಾನು ಓ ಸೆಲೆಕ್ಟ್ ಮಂತೆ ಓ ದೆತ್ತೆ ಬಂದು ಯಾನ್ ನಿಕ್ಲಿಗೆ ನೆಕ್ಸ್ಟ್ ವೀಡಿಯೋಡೈನು ಶೇರ್ ಮಂತೊನ್ವೆ ಮೂಲು ಕೆಲವು ಡೈಮಂಡ್ ಕಲೆಕ್ಷನ್ ಏನು ತುಯೆ ಪಂಡ ಇಂಕ್ ಬಾರಿ ಲೈಕ್ ಆಂಡು ಮುಲು ತುಲೆ ಡೈಲಿ ವೇರ್ದ ಕರಿಮನಿ ಮಾತ ಉಂಡು
ಅವಳು ಅವರು ಪಣ ಹೊಂದಿತ್ತೇರು ಪಂಡ ಇತ್ತೆ ಪೂರ ಈಗ ಗೋಲ್ಡ್ ಪೂರ ದೆಪ್ಪು ಹಿಡ್ದು ಡೈಮಂಡ್ ಎಡ್ಡೆ ಎಂದು ಪಣ ಹೊಂದಿತ್ತೇರು ಅಂಚ ಅವ ಅದು ನೆಕ್ಸ್ಟ್ ಎಂಕ್ಲು ಡ್ರೆಸ್ ತೆಪ್ಪೆರೆ ಅಂದ್ ಪತ್ತ ಪಣ ಎಂಕ್ ಸಾರಿ ಹೊಡಿತಂಡು ಅಂಚ ಎಂಕ್ಲು ಕಲ್ಯಾಣ್ ಸಿಲ್ಕ್ಸ್ಗೆ ಬತ್ತನೆ ಮುಳ್ಳು ಡ್ರೆಸ್ ದೆಪ್ಪರೆ ಬತ್ತಿನ ಅಲ್ಪ ಆತು ಎಂಕ್ ವೀಡಿಯೋ ಮನ್ಪೆರ ಆಯ್ಚಿ ಪಂಡ ನಾನು ಸೀರೆ ಸೆಲೆಕ್ಟ್ ಮನ್ಪುನಿಟ್ಟು ಬಾರಿ ಪಿರಾವು ಎಂಕ ಆತು ಸೀರೆ ಸೆಲೆಕ್ಟ್ ಮನ್ಪೆರ ಪೂರ ಬರ್ಪುಜಿ ಅಂಚ ಎಂಕ್ಲು ಸೀರೆ ಸೆಲೆಕ್ಟ್ ಮಂತನೆ ಹಿಡ್ದು ಬುಕ್ಕ ಎನ್ನ ಹಸ್ಬೆಂಡ್ಗೆ ಇಂದು ಪಂಚೆ ಹೊಡಿತಾನೆ ವೇಸ್ಟ್ ತೆಪ್ಪೆರ ಇತ್ತಾನೆ ಅಂಚ ಮಿತ್ತ ಸೆಕ್ಷನ್ಗೆ ಬತ್ತಿತ್ತು ಅಲ್ಪ ಒಂದು ನಾನು ವೀಡಿಯೋ ಮಂತೊಂದೇನೆ ಎಂಕ್ಲ ಪರ್ಚೇಸ್ ಮಾತ ಅದು ಇಂಕ್ಲ ಇತ್ತು ರಿಟರ್ನ್ ಹೋಗೋದಿಲ್ಲ ಗಂಟೆ ಏತಾನ ಗಂಟೆ ನಾಳೆ ಮುಕ್ಕಾಲ ತಂದು ಮುಲ್ಪ ಬರ್ತದ ಇದು ಕೊಡ್ತಾಂಡೆ ಪರ್ಚೇಸ್ ಮಾತ ಅನ್ನಕ ಐತೆ ರಿಟರ್ನ್ ಹೋಗೋದಿಲ್ಲ ಡ್ರೆಸ್ ಪರ್ಚೇಸ್ ಆಯ್ನ ಹಿಡ್ದು ಬುಕ್ಕ ಇಂಕ್ಲ ಫ್ಯಾನ್ಸಿ ಐಟಮ್ ಇಂಕ ಕೆಲವು ಆವಡಿತ್ತಂಡು ಅವು ಪೂರ ಏನು ಪರ್ಚೇಸ್ ಮಂತದೆ ಐನು ಮಾತ ವೀಡಿಯೋ ಮಂತೀಜಿ ನೆಕ್ಸ್ಟ್ ವೀಡಿಯೋಡು ನಾನು ಇಂಚಿನ ಮಾತ ಪರ್ಚೇಸ್ ಮಂತದೆ ಅನ್ಪುನೇನು ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುವೆ ಎನ್ನ ಬಯಕೆದ ವೀಡಿಯೋ ಎಲ್ಲ ನಿಕ್ಲೊಟ್ಟಿಗೆ ಶೇರ್ ಅಂತಂದ್ರೆ ಟ್ರೈ ಮಂತೊನ್ವೆ ನಾನು ಅವು ಅದು ಇಂಕ್ಲು ಉಪ್ಪಳ ಬತ್ತದ ಒಂಚೂರು ಲೈಟ್ ಅದು ತಿಂಡಿ ಮಂತ ಅವು ಅದು ಇಂಕ್ಲು ಇಲ್ಲಾಗ ಬತ್ತ ಸುಮಾರು ಲೇಟ್ ಆದಿತ್ತಂಡು ಇಂಕ್ಲು ಎತ್ತನಾಗ ಆಲ್ಮೋಸ್ಟ್ 7 ಗಂಟೆ ಒಂದು ಬತ್ತಿತ್ತಂಡು ಬಚ್ಚಿದೆಲ್ಲ ಹೋದಿತ್ತಂಡು